ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಲಂಚೆಲ್ಲರ್ ಮಾತೆಲ್ಲ ಸೋಕೆ ಅನ್ನೋದು ಯಾನಲ್ಲ ಸೋಕೆಲೆ. ಸೊ ಇನಿ ಸಂಡೇ ಯಾನಿಲ್ಲಡುಲೆ ಮರಣಿ ಸಂಡೇ ಇಂಕ ಪಾಯರಾಗಿತ್ತಂಡು. ಸೊ ಅಂಚದು ಮರಣಿ ಸಂಡೇಲ ಏನು ಲಾಗ್ ಮಂತುಜಿ. ಸೊ ಲಾಗ್ ಮನ್ಪಂದೆ ಒಂಜು ವಾರನೇ ಕರೆಂಡು ಅಂಚ ಇನ್ನೊಂಜು ಲಾಗ್ ಮನ್ಪಗ ಬಂದೆ ಅಂಡು. ಸೊ ಅಂಚದು ಏನು ಲಾಗ್ ಸ್ಟಾರ್ಟ್ ಮಂತನ ಬೇಲೆ ಒಂದು ಲಾಗ್ ಮನ್ಪೆರೆ ಕಾಪುಜಿ ಯಾನು ಮುಲ್ಪ ಒಂದು ಲಾಗ್ ಸ್ಟಾರ್ಟ್ ಮಂತನ ಅಡೆ ಪೋತನಾಗ ಮರತ್ತೆ ಪೋಗುಂಡು ಬೇಲೆ ಮನ್ಪನಾಗ ಒಂದು ನೆನಪೆ ಆಪುಜಿ. ಸೊ ಅಂಚದು ಅಲ್ಪೇನ್ ಲಾಗ್ ಮನ್ಪುಜಿ ಏಪಾನ ನೆನ್ಪಾಂಡವ್ರವ್ರು ಮನ್ಪೆ ಅಂಚ ಇನಿ ಬಜ್ಜಿ ಮತ್ತು ಚೊಲ್ಲರುಂಡು ಅಟ್ಟಾಡ್ತು ಇನಿ 4 ಮಣಿ ಒಂದು ಬಜ್ಜೆದಿತ್ತು ಅಣ್ಣ ಯಾನ ನಿಧಾನ ಚೊಲ್ಲುನ ಅಂಚದು ಯಾನು ಇಂತಪ್ಪ ಬಜ್ಜಿ ಚೊಲ್ಲುದು ಅನಗ ರೇಟ್ ಚೂರು ಆಯ್ನವುಲ ಕಮ್ಮಿ ಆಗೋದಲ್ಲ. ಸೊ ಅಂಚದಿತ್ತು ಚೊಲ್ಲುಡು ಕುಂಟಾಡ್ದರುಂಡು ಒಂಜಿ ಬೇಲೆ ಬಾಕಿ ಆದನ ಕುಂಟಾಡ್ದನ. ಸೊ ಕುಂಟಾಡ್ದಾದು ನನ್ನ ಬಜ್ಜಿ ಚೊಲ್ಲುಡು ಅಂಚ ಮತ್ತ ಕತೆ ಗೈಸ್ ಬೊಕ್ಕದಾದುಂಡು ಪನೇರದು ಬೊಕ್ಕ ತೂಕ ಬಜ್ಜಿ ಕಲೆ ಅಂತ ಪಾತಿರ್ಕನಮ್ಮ ಬೊಕ್ಕದದು ಈ ಬೊಳ್ಳಿದ ಮುಂಕುಟಿಕ್ಕೆ ಇಂಕ ಶುಕ್ತೋಜನ ಪನ್ನೇಜನ ಇಂಕದ ನಂದು ಇಂಚಿ 4-5 ದಿನ ಅಂಡು ಪಾಡ್ನ ಆಳ್ನ ಇಂಕ ಶೋಕೋಜಿ ಒಂದು ಇಜ್ಜಿ ನಾವೊಂದು ಒಂದು ಶೋಕೋಜಿ ಜನ ನೆಂದು ಎತ್ತಿರ್ದೆ ಅಂತ ತುಂಬುದೇನೆ ಪಾಡುಡುಂದುಲ್ಲೆ ತೂಡು ದಾದ ಅಂದು ನಾನು ಒಂಜಿ ವಾರ ಪಾಡ್ನ ಶುಕ್ತೋಜ್ ಜಂಡ ಇನ್ನೇ ಪಾಡ್ನ ಅಂಚ ಇಂಕೊಂಚ ಕಮೆಂಟ್ ಅನ್ಪ್ಲಿ ಇತ್ತೆ ಗೌರಮ್ಮ ಲೆಕ್ಕ ನೆಂಚೆ ಮಲ್ಲ ಮುಂಗುಟಿಕ್ಕಿ ನಾನು ಒಂಜಿ ಇದು ಮಲ್ಲ ಬೊಟ್ಟು ಪಡ್ಬಿಟ್ಟು ಮಲ್ಲಿಗೆ ಪೋಯಿ ನೀ ತರಕ್ಕೆ ಮಸ್ತ್ ಎಣ್ಣೆ ಪಾಡ್ದೆ ಅಂಚ ಸೆಕೆ ಹಾಕೊಂಡು ಎಣ್ಣೆ ಪಾಂಡ ಪಕ್ಕ ಸೆಕೆ ಹಾಪುನದ ಅಂಚ ಇತ್ತೆ ಇನಿ ಒಂಚೂರು ದಾದ ಮುಗಲ್ಲ ಇತ್ತೆ ದಾದ ಕುಂಟಾಡ್ದೊಡು ಯಾನು ಪಕ್ಕ ಪಕ್ಕ ಬುಕ್ಕ ಯಾನು ತಿಕ್ಕುವೆನಿಗೆ ಬಾಯ್ ಬುಕ್ಕ ಯಾನು ಲಾಗ್ನ ಕಂಟಿನ್ಯೂ ಮನ್ಪೆ ಹೇಗೆ ಆಯ್ಸೇನ ಕುಟ್ಟು ಮತ್ತೆ ಜಗ್ಗದಾಂಡು ಏಪಲ ಏನು ಬೇಲೆ ಪೋನಾಗ ವರ್ಮ ಗಂಟೆ ತುಲ ಏನೋ ಕುಂಟು ಜಗ್ಗದ ಆಪೇತನಿ ನೀ ಮಾತ್ರ 11 ಗಂಟೆ ಅಂಡು ಕುಂಟು ಜಗ್ಗನ ಪಂಡ ಇಲ್ಲಡಿತ್ತು ನಂಚನೆ ಉದಾಸೀನ ಒಂದಿತ್ತು ಅವರ ಮೊಬೈಲ್ ಉಪ್ನವರ ಬೇಲೆ ಅನ್ನ ಅಮ್ಮನೆ ರೋಂದಿಪ್ಪಿರು ದಾದ ಪಂಡ ಒಂದು ಒಂಜ ಬೇಲೆ ಫಸ್ಟ್ ಬೇಲೆ ಅನ್ಪು ಐಡ್ತೊಕ್ಕ ಮೊಬೈಲ್ ಹೊತ್ತೊಂದು ರೋಂದಿಪ್ಪರು ಏಪಲ ಪಂಡು ಓಂದಿಪ್ಪೇರಿ ಸಂಡೆ ಇಂಕಂದು ಹೂವೇ ತಿಕ್ಕೊಂದಿಪ್ಪುಂಡು. ಬಟ್ ಬೇಲೆ ಪೋನಾಗ ಏನು ಮೊಬೈಲ್ ಒತ್ತುಜಿ ರಾತ್ರಿ ಮೊಬೈಲ್ ಚಾರ್ಜ್ ಖಾಲಿ ಆದಿಪ್ಪುಂಡು 10% ಇಪ್ಪನಾಗ ಅಲ್ರಮ್ದು ಎತ್ತಿಪ್ಪೇನ ಬೊಳ್ಪುಲಕ್ಕದನಾಗ ಒಂದು 5% ಇಪ್ಪುಂಡು ಚಾರ್ಜ್ ಇನ್ನು ಚಾರ್ಜ್ ಇಡ್ನ ಬೊಕ್ಕ ಫುಲ್ ಬೇಲೆ ಮಲ್ಪನ ಅಂಚ ಬೊಕ್ಕ ಮೊಬೈಲ್ ಹೊತ್ತರ ಪುರ್ಸೊ ತಿಪ್ಪಿಜಿ ಬುಡ್ಪು ಚೂರು ಲಕ್ಕನಾಗೆಲ್ಲ ಲೇಟ್ ಆದಿಪ್ಪುಂಡು 7 ಗಂಟೆಗೆ ಇಂಚ ಲಕ್ಕಂಟ 6:45 7 ಗಂಟೆ ಲಕ್ಕುನೇನು ಇಂಚ ಲಕ್ಕಂಡ ಇಡ್ತಕ್ಕ ಬೇಲೆ ಮತ್ತು ಅದು ಇಲ್ಲ ಇರ್ತದೆ ಇಡ್ತಕ್ಕ ಪಾತ್ರೆ ಮತ್ತು ತಿಕ್ಕದು ಕುಂಟು ತಿಕ್ಕದು ಮತ್ತು ಅನ್ನಾಗ ಐತೆಂಕ್ ಬುಳ್ಪದ ಬೇಲೆ ಏಪಲ ಬೇಲೆ ಪೋನಾಗ ಇಲ್ಲ ಇಡ್ತನ ಪಂಡ ಸಂಡೆ ದಾನಿ ಮತ್ತು ಒಂಚೂರು ಬೇಲೆ ಮತ್ತು ಮನ್ಪೆ ಅಂಚ ಮತ್ತು ಕತೆ ಅಂಚ ಇನ್ನಿಲ್ಲಾನೆ ರೋಂದಿತ್ತೀರಿ ಬೇಲೆ ಅಲ್ಪ ಒಂದು. ಸೊ ನನ್ನ ತೂಡು ಅದು ನನದಲ್ಲ ಜಿ ಕಜಿಪುಲ ಒಂಚೂರು ಉಂಡು ತೂರೆ ಪಲ್ಯ ಇದಕ್ಕ ರೆಡ್ ಪಪ್ಪಡ ಉಂಡು ಇನ್ನು ಕಾಯಿ ಪೊಡತೆ ಸೋಂಟೆ ಎಲ್ಲ ಉಂಡು ಕಾಯಿ ಪೊಲಿ ಬಟ್ ಸೋಂಟಿಗೆ ಪಪ್ಪಡಗಲ್ಲ ಒಂಚೂರು ಎಣ್ಣೆಡು ಆಪುಂಡು ಸೋಂಟಿಗೆ ಸುಮಾರು ಎಣ್ಣೆ ಬೋರ್ಡಾಪುಂಡು ಅಂಚ ತೂಡು ದಾದ ನಂದು ಸೋಂಟೆ ಉಂಟು ಇದಕ್ಕೆ ಬಜ್ಜಿ ಉಳ್ಳುಡು ಮತ್ತೆ ಒಂದು ದಶೆ ಕೆಟ್ಟು ದಾದ ಮತ್ತು ಒಂದುಂಡು ಎಣ್ಣೆಲ್ಲ ಪಾಡ್ದ ಅಂತ ಎಣ್ಣೆಡು ಮೀಲೆ ಕಾತು ನಾನಮ್ಮನೆ ಎಣ್ಣೆ ಪಾಡ್ದೆ ನಾನು ಗೊತ್ತವನಿಗ್ಲಿಂದೆ ಇದನ್ನೆಣ್ಣೆ ಕುಜ್ಜಲಿ ಚಿಪ್ಪಿಜಿ ಯಾನ ಪ್ರೂಪಗೆ ಎಣ್ಣೆ ಪಾಡನ್ನೆಕ್ಲ ಅಮ್ಮ ಐತೆ ನೆರ್ಪಿರು ಅಮ್ಮ ಐತೆ ತೋಟ ಪೋತಿರು ಇಡ್ತಕ್ಕ ಇಲ್ಲ ಸಂಡೆ ಅನ್ನೊಂಜಿ ಲಾಗ್ ಮನ್ಪೊಡು ಮಾರ್ರೆ ಏನೋ ಒಂಜಿ ಅಮ್ಮ ಹುಷಾರಿಜ್ಜ ಅಂತ ಇಪ್ಪಿರ ಕಾರಣದಾದ ಹಿಡ್ದಕ್ಕ ಅಮ್ಮನ ಕುಲ್ಲದ ಪಾತೆರ ಪೋಡು ನಾನು ಅನ್ನಿರ್ತಿಂಚಿ ನಿಂತು ಹೋಯ್ತೆ ಇಡ್ತಕ್ಕ ಆತನೇ ಇನಿ ಬಜ್ಜಿ ಚೊಲ್ಲುಡು ಹಿಡ್ದಕ್ಕ ಏನ ಫ್ರೆಂಡ್ನ ಬಜ್ಜಿ ಚೊಲ್ಲ ಬಂದಿತ್ತೆ ಅಲ್ಲಿ ಬುಕ್ಕೊಂಜಿ ವರ್ಕ್ ಫ್ರಮ್ ಹೋಮ್ ಅಂತಂದಿಲ್ಲ ಅಲ್ಲಿ ಬಂಗ ಆಪುಂತ ಅದು ಗೊತ್ತಿದ್ದಿ ಜಂಡ ಅಲ್ಲೇನೆ ಕಲೆಪಾಪು ನಂದಿತ್ತೆ ಅವು kg ತೂಕನಾಗ ಹೆಚ್ಚು ಕಮ್ಮಿ ಆಪುಂಡತ ಸೊಂಚದ ಅಲ್ಲಿ ಹೊಡ್ತಿ ಕಲ್ಲಾಡಿ ಯಾನು ಅಲ್ಲಿ ಕಲಿ ನೀನು ಪೆಜಿಪ್ಪುನ ಅಂದಿತ್ತೆ ಜೊತೆ ಆನೆ ಕಳಿ ಹೊಡತ್ತಿ ಅಲ್ಲಿ ಡೌಟ್ ಬರ್ಪುನ ಅಂಚೆ 4 ಗೊನೆ ಉಂಟು 4 ಗೊನೆ ಕಲ್ಯಾರ ಇಂಕ ಎಲ್ಮದಿ ನೋಡು ಎಲ್ಮನ ಪತ್ತ ಅಂಚೈತೆ 505 ರೂಪಾಯಿ ಅದನ್ನು kg ಕೊಂಡು ನಂಗೆ ಕೋಡಿನ ಅದನ್ನು ಬೇಪಡ್ತೀಯ ಅವು ಯಾನು ಕಲ್ಲಿದ್ದನಾಗ 10 ದಿನ ಬೋಡು ಬುಕ್ಕ ಒಂಜಿ ದಿನ ಪೆಜಾರ ಬೋಡು ಪೆಜಾರದು ಒಂಜಿ 2 ದಿನ ಬೋಡುಂದಂಟ 16 ದಿನ ಬೋಡು 16 ದಿನ ಅನಾಗ ಡೌನ್ ಅದಿಪ್ಪು ಅದನ್ನು ಸ್ವಾಮಿ ದೇವ್ರೆ ಹಾತಿಡಿತ್ತೇರು ಮಾಡ್ರಿ ಇತ್ತೇನು ಪಾತೆರ್ನ ಇತ್ತೇನು ಪೋದು ಬಜ್ಜಿ ಕಡಿಪೆ ಇತ್ತೆ ಕುಲ್ಲುನತ್ತೆ ಬಜ್ಜಿ ಕಲ್ಯಾರದು ಗಂಟೆ ಇತ್ತಿನಿ ಪದ್ರಾಡು ಆ ಒಂದು ಒತ್ತಲು ಈಗಲ ಗಡಿಯಾರ ನಿಜ್ಜಂಡು ಇತ್ತೆ ಮೂಲೊಂಜಿ ಪಾಡ್ದುಂಡು ಗಡಿಯಾರ ನಿಜ್ಜಂಡು ಅಂಡ ಒಂಜಿ ಟೈಮ್ ಹಾಳ ಏನೆಡ್ದಕ್ಕೆ ಬಂತು ನಿಜ್ಜು ಒಂಜಿ ವರ್ಷ ಅಣ್ಣ ಅಂದು ಗಡಿಯಾರ ಇಜ್ಜಂಡು ಇವಾಗ ಕಂಚಿಗ ಬಂತನ ಅಂಚಿತ್ತೆ ರಪ್ಪ ಕಳೆಯುಡು
ಯಾನು ಅಡಿಕ್ ಒಂದು ಗೋಣಿ ಬಾರ್ದೆ ಅವು ಇಂಚಿಪ ಮಂತನಾತ ಸಾರ್ನೆ ಅದಂಡ ಮೊಟ್ಟ ತಿನ್ನಿ ತಾಗುಂಟ ಬಂದಿದ್ದು ಬಕ್ಕದ ಗೋಣಿ ಬಾರ್ದನ ಎಂಕ್ ನೆರವೇರು ಈ ಎಲ್ಲ ಗಡಿಗೆತ್ತು ನಾನು ತೀರ್ನ ಚೊಲ್ಲುನೆ ಎಂಕದೆಲ್ಲ ಫಾಸ್ಟ್ ಫಾಸ್ಟ್ ಚೆಲ್ಲರ ಇರ್ತಿದ್ವಿ ಪಂಡ ಅವು ಡೈಲಿ ಅಕ್ಕಿ ಅವೇ ಬೆಲೆ ಪೋಪಿರತ್ತ ಹಾಕ್ಲಿಕ್ಕೆ ಅವು ಎಲ್ಲ ಅಮಾವಾಸ್ಯೆ ಗೊರ ಪುಣ್ಣಮ್ಮೆ ಗೊರ ಚೂರು ಚೂರು ಒಳ್ಳುಂಟು ಹೊಡಿದು ಇಂಥ ನಾಲ್ಕು ಒಂದು ಒಂಜಿ ತಿಂಗೊಳ್ಟೋರವರು ಒಳ್ಳುಂಟವು ತಿಂಗೊಳ್ಟೋರವರು ಒಳ್ಳು ನಾಲ್ಕು ನಮ್ಮಲ್ಲಿ ಇದ್ದಿ ಆಕೆ ಅವೇ ನಾಣ್ಯರ ಬಂದಿತ್ತಾಯ್ತ ನಮಕ್ ಖರ್ಚಿಗೆ ಸರಿಯೇ ಉಂಡು ಬಜ್ಜಿಗೆ ಅದೇ ಉಳಿತಾಯ ಅಂದ್ರೆ ಭಾರಿ ಕಮ್ಮಿ ಅಪ್ಪನ ಒಂಜು ವರ್ಷ ಆದಿತ್ತಂಡು ಅಪ್ಪಗೆಂಕ್ಲ ಅದಪ್ಪ ಈ ಸೋಪ ಟಿಪ್ಪಾಯಿ ಮತ್ತು ಬತ್ತಾತಿತ್ತ ಈ ವರ್ಷ ಡೌಟಿ ಉಳಿತಾಯ ಆಯ್ತು ಸಾಲನೇ ಹೊಡತಿ ನಾವು ಸಾಲದ ವಹಿವಾಟ ಉಂಡ ಪಂಡ ಬೇತೋನ್ಯಾರ ಮಸ್ತ್ ಸುಲಭ 100 ರೂಪಾಯಿನ ಕೊರಿಯರಾಗ ನಮ್ಮ ದುಂಬಿರೋ ಕೇನ್ಯಾರಾಗವೇ ಸುಲಭದ 100 ರೂಪಾಯಿನ ಶಾಯ ಕೊರೋಡೆ ಎಲ್ಲ ಬಂದು ದೇತೋನ್ನಾಗ ಆರಾಮ್ಸೆ ಅಡಿಕೆ ನಮ್ಮ ಮುಂಚೆ ಕೊರೋನಾಗವೇ ಜೋರು ಶಿಪ್ಪುಜಿನ ಮೇಡ ಸೊ ಅಂಚದ್ದು ಸಾಲ ನಾವು ನಮ್ಮ ಜೀವನನೇ ಹಾಳು ಮಾಡ್ತು ಬಾಳ್ದಾಗ ಕೈ ಸಾಲ ಪಂಡ ಚೂರು ಟಾರ್ಚರ್ ಇಪ್ಪುಂಡು ಇತ್ತೆ ನಮಕ್ ಗೊತ್ತಿಪ್ಪುಂಡು ತೇರ ಎಂಚ ಅಂದ್ ಸೊ ಮಸ್ತ್ ಕ್ಲೋಸ್ ಇತ್ತು ನಾ ಕೆಲವು ಟೈಮ್ ದುಡ್ಡದ ವಿಷಯ ಎತ್ತು ಕ್ಲೋಸ್ ಇತ್ತು ನಾವು ತೆಗ್ದುಂಟು ಬೇರೆ ಎಡ್ತಕ್ಕ ಬ್ಯಾಂಕ್ ಸಾಲ ಅನ್ನೋಗ ನಾವು ಕೈನ ಬಡ್ಡಿ ಕಟ್ಟದೆ ಜೀವನ ಒಂಜಿ ನಮೂನೆ ಅವು ನಾನು MCJ ಮನ್ಪುಡು ನನ್ನ ಪ್ಲ್ಯಾನ್ ಇತ್ತದ ಅಪ್ಪಗೆ ನಾನು ಇದು ಎಜುಕೇಷನ್ ಲೋನ್ ಮನ್ಪುಡು ಇತ್ತೆ ಎನ್ನ ಬೆಂದ ದುಡ್ಡು ಪೂರ ಲೋನ್ ಕಟ್ಟಿರಾಗೆ ಅವು ಬಂದು ನಾನು ಎಜುಕೇಷನ್ ಲೋನ್ ಮನ್ಪುಡು ಒಂಥದ್ದು MCJ ಮನ್ಪಂದಿತ್ತೆ ಬೇಲೆ ಬಂದಿತ್ತು ಒಕ್ಕಡೆ ಎತ್ತು ಕಲ್ತಲ್ಲ ಸಿ ನಮ್ಮಟ್ಟ ಟ್ಯಾಲೆಂಟ್ ಉಂಡು ಒಂದಿತ್ತಂಡ ನಮ್ಗೆ ಬೇಲೆ ಕೊರ್ಬೇರು ಓಲಂಗ್ಲ ಅದ ಇತ್ತೆ ಎಂಕದಲ್ಲ ಅದು ಗೊತ್ತುಜಿ ಗೊತ್ತಿ ಪಂಡ ಯಾನ್ ಮಂತ್ ನಾನು BA ಜರ್ನಲಿಸಮ್ ಅಂತ ಚೂರು ಗೊತ್ತಿತ್ತು ಅಂಚ ತೂಕ ನಾನು ಒಂಚಿ ಇಯರ್ ಕರಿನಾಗ ನಾವು ಒಂಚೂರು ಎಕ್ಸ್ಪೀರಿಯನ್ಸ್ ಆಗ್ಬಿಡತ್ತ ಅಪ್ಪಾಗ ತೋಡು ನಮ್ಮ ಸ್ವಂತ ಮೀದೈತೆ ನಮ್ಮ ಅಂತೀರಾಗಲ್ಲ ಈಗ ಒಂಚೂರು ಎಡ್ಡೆ ಫಸ್ಟ್ ಟಿಕ್ಕೇರಾಗಲ್ಲ ಇತ್ತೆ ಒಂಚೂರು ಬಂಗ ನಾವು ಸ್ಟ್ರಗಲ್ ಬರೋಡಾಗಲು ಬಂಗ ಅಂತದಲ್ಲಿ ಜಿಂಕ್ ಹೋಗ್ನಲ್ಲ ಆರಾಮ್ಸೆ ಅರ್ಕ ಅದು ಪ್ರೆಷರ್ಲ ದಾಲೆಜ್ಜಿ ಕಿರ್ಕಿರಿ ಅಂತ ದಾಲೆಜ್ಜಿ ಸೊ ಅವೇಂಕ ಪಾಯರಾಗ ಖುಷಿ ಆಗುಂಡು ಇಡೇ ಮಟ್ಟ ತಿಕ್ಕ ನಂಗೆ ಇಂಚಿ ನಾಲೈನು ಬೇಲೆಲ್ಲ ಅದೇ ಮಸ್ತ್ ಇದು ಆರಾಮ್ಸೆ ಇತ್ತಲೆ ಕನಿತ್ತಲು ಗೊತ್ತಿತ್ತು ಚಂದ ಪಂಡ ನಾನು ಒಂಜಿ ಇನ್ಶೂರೆನ್ಸ್ ಒಂಜಿ ನಂಬೋದಿತ್ತೆ ಅಲ್ಪಲ್ಲತ್ತೆ ಒಂಜಿ ದಾಲ ವರ್ಕ್ ಪ್ರೆಷರ್ ಇಪ್ಪುಂಡು ಏನಕ್ಕೆ ಒಂದು ಇಜ್ಜಂಡು ಬಟ್ ಸ್ಯಾಲ್ರಿ ಇಲ್ಲತ್ತೆ ಎಡ್ಡೆತ್ತಿಲ್ಲ ದಾಲ ತೊಂದರೆ 10,000 ಕೊಟ್ಟು ಬಂದಿತ್ತು ನಮ್ಮ ಲೋಕಲ್ 10,000 ಕೊಟ್ಟು ನಾವೇ ಪುಣ್ಯ ಐತೆ ಮುಂಚೆ 4,000 ವೆಂಪುನಕ್ಲು ಒಳ್ಳೆ ಇರ್ತದೆ 10,000 ಕೊಂಡ್ರೆ ಅವೇ ಪುಣ್ಯ ನಮ್ಮ 9,000 ಕೊಂಡ್ರೆ ಆಯ್ತು ಲಂಚ ಬಂದಿರ್ತೀರಿ 10,000 ಬುಕ್ಕ ಯಾನು ಒಂಜಿ ದಿನ ಟ್ರೈನಿಂಗ್ ಪೋದು ಹಿಂಗೆ ದೂರ ಹಾಕೊಂಡು ಬಂದು ಬಿಡ್ನೆ ನಾನು ಇನ್ಶೂರೆನ್ಸ್ದ ವೆಹಿಕಲ್ ಇನ್ಶೂರೆನ್ಸ್ ಇವು ಅಂಚ ಏನು ಬಿಟ್ಟಿಯೇನಾ ವರ್ಕ್ ದಾರ ತೊಂದರೆ ಜಿಂಕ ಫಸ್ಟ್ ದೇನೆ ಚೂರು ಅರ್ಥ ಆಗಿತ್ತು ಬುಕ್ಕ ನಮ್ಮವ ಬೇಲೆ ಮಲ್ಪೆರ ಮಸ್ತ್ ಇಷ್ಟ ಮಲ್ಪೇನು ಪವ್ವೆ ಬೇಲೆ ಇಕ್ಕನಾಗ ಪೂಲ ಬರ್ಚಿಂದು ಒಂದು ಎಡ್ದಕ್ಕ ಇಂಟ್ರೆಸ್ಟ್ ಕೊಡು ಹೂವೆ ಬೇಲೆ ಮಲ್ಕೊಡಲ್ಲ ಐತೆ ಇನ್ಶೂರೆನ್ಸ್ ತೊಂದರೆ ಇಟ್ಟಂಡು ಬಟ್ ಇನ್ನು ಮಂತ್ ಹಿಂಗೆ ಗೊತ್ತುಂಟು ನ್ಯೂಸ್ ಕಡೆ ಬಿಡು ಎಡಿಟರ್ ಬೋರ್ಡ್ಗೆ ಅಂತ ಸೊ ಅಂಚದು ಎಡಿಟ್ ದೊಟ್ಟದನ್ನೆಲ್ಲ ಮಲ್ಪೆರ ಚಾನ್ಸ್ ತಿಕ್ಕೊಂಡು ತೂಕಪ್ಪ ಅಂದ್ರೆ ಟ್ರೈ ಮಂತನ ತುಂಬ ಖುಷಿ ಆಗುತ್ತೆ ವಾರದಂಜಿ ರಜೆ ಉಂಡು ರಜೆ ಬೋಂಡ ಮನ್ಕೊಳ್ಳಿ ಒಂದು ಟೈಮಿಂಗ್ಸ್ ಕಾತೆ ಇಡ್ಡು ಹೊರಂಬರಕ್ಕೆ ಪರಿಹಾರ ಅಂತ ಯಾನ್ ಹೋಗ್ನ ಮಾತ್ರ 10 ಕಾಲ ಆಗ್ನೂರು ಹೌದಾದ ನಮ್ಮ ಮ್ಯಾಂಗ್ಳೂರು ಬಸ್ ಅವ್ರವ್ರು ಇಪ್ಪಿದ್ವಿ ಅದಕ್ಕೆ ಕಡಬೋಕ್ನ ಗಾಡಿ ಬಸ್ ಎಲ್ಲ ಹತ್ತಿ ಅವ್ರವ್ರು ಇಟ್ಟು ನಿಂಜಿ ಅಂಚೆ ಅಲ್ಲೇ ಬಾಕಿ ಅವ್ರವ್ರ ಬಸ್ ಮಿಸ್ ಆಗ ಬಂಡ ಅವ್ರವ್ರ 9:20 ವರೆಗೂ ನಾವು 9:10 9:15 ಇಂಚ ಹೋಗ್ಲಿ ಅಂಚೆ ಬಂದಾಗ ಅಲ್ಲ ಚಿರ್ತದ ಹತ್ತದ ಹೋಗಿದ್ದು ಆಯ್ತಾ ಬೈತಂದೆ ರಬ್ಬನ ಬುಕ್ ಕೊಂಚ ಬಸ್ಸಲ್ಲಿ ಹೋಗ್ನ ಬೈಯಾಗ ಏನಂಟೆ ಮುಟ್ಟ ಏನು ಮಾತ್ರ ಎತ್ತನಾಗ ಆಚೆ ಕಾಲ ಕತ್ತಲೆ ಆದಿತ್ತು ಮಾತ್ರ ಇಂಕ ಮೂಲೊಂಜಿ ಟರ್ನದಲ್ಲಿ ಒಂಜಿ ಟರ್ನ್ ಉಂಡು ನಮ್ಮ ಇಲ್ಲದೈತೆ ಅಲ್ಲೊಂಚೂರು ಚೂರು ಕೊಡಿಯಪ್ನ ಅಂಚ ಐನಟ್ಟೆ ಅಲ್ಪಡ್ದು ವಿಧಾನಾಗ ಬರ್ಡೇನೆ ಇಪ್ಪುಂಡು ಅಂಡ್ ಇದು ಎತ್ತನಾಗ ಕತ್ತಲೆ ಅಪ್ನ ಹೌದು ಅಲ್ಲದಂದರೆ ಜವು ಪಂಡ ಇತ್ತೆ ಕತ್ತಲೆ ಅಪ್ನ ಬೇಗ ಬಂದ್ಬಿರತ್ತ
ಒಂಜಿ ಟೈಮ್ ಒಂಜಿ ನಮ್ಮನೆ ಕತ್ತಲೆ ಬಂದಂತ ಅವ್ರ ಬೇಗ ಕತ್ತಲೆ ಬಂದು ಒಂಜಿ ಟೈಮ್ ಅದು ಲೇಟ್ ಅದು ಪಂಡ ಒಂದು 7 ಗಂಟೆ ಅಂಟ್ಲ ಬಡ್ಡೆ ಇಪ್ಪುಂಡು ಅಂಚೆ ಮತ್ತೆ ಇಪ್ಪುಂಡದ ಅಂಚೆ ಇತ್ತ ಬೇಗ ಕತ್ತಲೆ ಹಾಕೊಂಡು ಅಂಚೆ ಅದೇ ನನಗನೇ ರೋಡ್ ಓದಿಜಿ ನನ್ನ ಬೊಳ್ಪು ಮೈಂದು ಶುರು ಹಾಕೊಂಡು ಚಳಿ ಆಯ್ತು ನಾನು ಸೆಕೆ ಆಗ್ಬಿಡು ಮಿತ್ತು ಸೀಟದ ಪಾತ್ರಂತ ಬೇಡ ಅಂತೀರ ಆಪಚ್ಚಿ ಇನಿ ಬ್ಯಾಂಕ್ ಕಳೆದಲ್ಲ ಬಿಚ್ಚಿ ಆಂಟೆಲ್ಲ ಸೆಕೆ ಹಾಕೊಂಡು ಮುಗಾಲು ದುಂಬು ಅಂತಿರೋದು ಎನ್ನ ಫ್ರೆಂಡ್ ಕೊರಪನ ಸಂಬಳ ನಾನು ಅಮ್ಮಡೆ ಇಂಕ್ ಕೊರಲೆ ಬಂದು ನೆನಪೆ ಆಯ್ತಾ ಎಂಕಂದು ಒಂಜಿ ಇನ್ಕಮ್ ಹಾಕೋದು ಎನ್ನ ಜಾಬ್ ಅಪ್ಡೇಟ್ಸ್ ಏನು ಕೊರೊಂದಿತ್ತದ ಅವು ಅಡಿಗೆ ಸ್ಟಾಪ್ ಆದವು ಇಂಕ ಹೊರ ಎಡಿಟಿಂಗ್ ಇತ್ತಲ್ಲ ಏನು ಮೂಜಾರು ಇಟ್ಟು 4 ಗಂಟೆ ಪಾಡ್ವೆ ಬಂದಾಗ ಬೊಡ್ಪು ಬರಂಬರೆ 10 ಗಂಟೆ ಕಡೆ ಎತ್ತುಂಡ ಎಡ್ದಕ್ಕೆ 10 ಗಂಟೆ ಎಡ್ದು ಉಕ್ಕ ಬತ್ತ ನಾನು ನ್ಯೂಸ್ ಪಂಪೆ ಜಾಬ್ ಡೀಟೇಲ್ಸ್ ಮಾತ್ರ ಏನು ಕೊಡ್ಪುಣ್ಣ ಅಂತ ಬಂಡ ಬುಕ್ಕ ಇನಿ ನ್ಯೂಸ್ ಅಪ್ಡೇಟ್ ಬತ್ತ ನೀನು ಮಾತೆ ಅನ್ಲಿಕ್ಕೆ ಅಪ್ಡೇಟ್ ಅನ್ನ ಅಂಚದು ಕೋಡೆ ಏನು ಪುರ ಕೊಡ್ದು ಅವು ಜನ ಬರ್ತಿ ಅದಿತ್ತು ನನಗೆ ಕೊಕ್ಕಡೆ ಕಾಲನ್ನ ಅಂಚೆ ಪುರ ಅಂತ ಬಂದು ಏನು ಇನ್ನೀ ಅಪ್ಲೋಡ್ ಅನ್ನ ಅಂಚ ಬಟ್ ಇಂಕ ಮಧ್ಯಾಹ್ನದಕ್ಕೆ ಜಾಸ್ತಿ ವಾಯ್ಸ್ ಓವರ್ ಬುಕ್ಕ ಎಡಿಟಿಂಗ್ ಮತ್ತೆ ಇಟ್ಕೊಂಡು ಸಂಚದ ಅಪ್ಲೋಡ್ ಮಾಡ್ತಾರೆ ಒಂಚೂರು ನಾನು ತೂಕ ನಾನು ಟ್ರೈ ಮಾಡ್ತೆ ಎಡಿಟಿಂಗ್ ಅಂತ ಮೀಟ್ಲಿ ಅದು ಆಲಜಿ ಒಂಜಿ ಸ್ಕ್ರೀನ್ ರೆಕಾರ್ಡ್ ಮಾಡ್ನ ಅದಕ್ಕೆ ಒಂಜಿ ಶಾರ್ಟ್ ಹಿಡಿದು ಹೋಗ್ನ ಒಂಚೂರು ಝೂಮ್ ಅದು ಮ್ಯೂಸಿಕ್ ಪಾಡ್ನ ಅಪ್ಲೋಡ್ ಅನ್ನ ಆತಿ ನಾನು ಆಯ್ತೆ ಜಾಬ್ ಬೋರ್ಡ್ ಒಂದು ಇಟ್ಕೊಂಡದ ಬುಕ್ಕೆ ಅನ್ಮರೆ ನೀ ಜಾಬ್ ಬೋರ್ಡ್ ಬಂದು ಕೇಂದಿತ್ತೆ ಈಗ ಜಾಬ್ ಅಪ್ಡೇಟ್ಸ್ ವೀಡಿಯೋ ಬೋರ್ಡ್ ಬಂದು ಕೇಂದಿತ್ತೆ ಈಗ ಮಸ್ತ್ ಜನ ರಿಪ್ಲೈ ಅಂದಿತ್ತೀರ ಬೋರ್ಡ್ ಪಾಡ್ಲಿಂದು ಸೊ ಇಂತು ನನಗೆ ಗೊತ್ತಾನ ಮಸ್ತ್ ಜನಕ್ಕೆ ಜಾಬ್ದ ಅವಶ್ಯಕತೆ ಉಂಟು ಬಂದು ಸೊ ಅಂಚ ಜನ ಅಪ್ಲೋಡ್ ಅಂತ ಇಂತನ ಆತ 15 ವೀಡಿಯೋಸ್ ಬಂದ ಶಾರ್ಟ್ಸ್ ಪಾಡ್ದು ತೂಕ ನಾನು ಟ್ರೈ ಮಾಡ್ತೇವ ಯಾನು ಬಿಸಿಪ್ಪನ ಹಿಡ್ದಾರ ಹಿಂಗೆ ಪಾಡ್ರ ಟೈಮ್ ಸಿಕ್ಬಜಿ ಫ್ರೀಪನಾಗ ನಾನು ಅಪ್ಲೋಡ್ ಅಂತ ಬಿಡ್ತೆ ಚೂರು ನಮ್ಮಲ್ಲ ಆ್ಯಕ್ಟಿವ್ ಹಾಕೊಂಡು ಪಂಡ ಇತ್ತೆ ಲಾಗ್ ಅಪ್ಲೋಡ್ ಅಂತ ಜನ ಶಾರ್ಟ್ಸ್ ಅಪ್ಲೋಡ್ ಅಂತ ನಮ್ಮ ಚೂರು ಆ್ಯಕ್ಟಿವ್ ಇಲ್ಲ ಪಂಡ ನೆಟ್ ಯೂಟ್ಯೂಬ್ಡು ಆ್ಯಕ್ಟಿವ್ ಇಲ್ಲ ಅಂದ್ರೆ ಗೊತ್ತಾವಡದ ಈ ಜನ ಎಂಕಲ್ ವ್ಯೂಸ್ ಡೌನ್ ಬರ್ಕೊಂಡು ಎನ್ನ ಆಜಿ ದಿನ ಕರೀತಿ ಅನ್ ಗೋಲ್ಡನ್ ಲಾಗ್ ಮಾಡ್ನ ಓ ಪಬ್ಬ ಕರೀತು 2 ವಾರ ಅಂಟಿನಿ ಪಾಪದಾಲ ಪಂಡಿಜಿರಿ ಇರಲ್ಲ ಜನ ಇರ್ತಾರೆ ಎಲ್ಲಂಜಿ ಕೊಡಿ ಬರ್ಬಲ್ಲ ಕರಿಂದು ಕೊಡಿ ಬರ್ಬೋದಲ್ಲ ಕೋಡೆ ಬರ್ತಾನೆ ಕೋಡೆನ ಮರಣ್ಯ ನನ್ನ ಕೊಡಿ ಬರ್ಬ ನನ್ನ ಪನ್ನೆಲಕ್ಕ ಎಲಂಜಿ ಯಾನು ಕ್ಯಾಮ್ರಾ ತೆರಿತೇವ ಹೇ ಗೈಸ್ ಎಲಂಜಿ ನವೆಂಬರ್ 30 ಇದು ಲಕ್ಷದೀಪೋತ್ಸವ ಸೊ ಅಂಚದು ಮಾತೆಲ್ಲ ಬಲೆ ಧರ್ಮಸ್ಥಳ ಉಂಡು ಆಲ್ಮೋಸ್ಟ್ ಮಾತ ಟೆಂಪಲ್ ಎಲ್ಲ ಮನ್ಪೇರು ಪಂಡ ದೀಪ ಬುತ್ತ ದೀಪನ ಮತ್ತು ಪುತ್ತೂರುಡುಲ ಮನ್ಪೇರು ಸುಬ್ರಹ್ಮಣ್ಯ ಎಲ್ಲ ಉಂಡು ಅಂಚ ಬಲೆ ನೀತಿ ಮಾತೆಲ್ಲ ಇದಕ್ಕ ಲಕ್ಷದೀಪೋತ್ಸವದ ಬೊಕ್ಕ ಒಂಜೊಂಜಿ ಉತ್ಸವ ಮತ್ತುಂಡು ಇದಕ್ಕ ಡಿಸೆಂಬರ್ 7 ಸುಬ್ರಹ್ಮಣ್ಯ ಜಾತ್ರೆ ಒಲಾಂಡ ನೆಕ್ಸ್ಟ್ ಲಾಗ್ ಮಂತ್ರ ಕಾಯ್ಜಂಡ ಬಂದೆ ಅನಿತ್ತನೆ ಬಂದುಬಿಡ್ನ ಡಿಸೆಂಬರ್ 7 ಜಾತ್ರೆ ಉಂಡು ಸೊ ಬಲೆ ಪಂಚಮಿ ಡಿಸೆಂಬರ್ ಆಜೆಗ್ ನೈಟ್ ಗ್ರ್ಯಾಂಡ್ ಉಂಡು ತೇರು ಮತ್ತು ಒಯ್ಪೇರು ಬೊಳ್ಪುಗೂ ಅವೇಪಲ ಬೊಳ್ಪುಗೆ ಚಂಪಷಷ್ಠಿ ರಥೋತ್ಸವ ಅಂತ ಇರುತ್ತೆ ಅವು ಡಿಸೆಂಬರ್ 7 ಬೊಳ್ಪು ಬೇಗ ಇಪ್ಪುಂಡು ಒಂಜಿ 6 ಗಂಟೆ ಹಿಡಿದು ಎಲ್ಮಾರೆ ತುಳ್ಳಾಯ್ಡೆ ಇಪ್ಪುಂಡು ಪ್ರತಿ ಸರ್ತಿಲ್ಲ ಬೊಳ್ಪು ಬೇಗ ಸೊ ಅಂಚದ್ದು ಮತ್ತೆ ಬಲೆ ಷಷ್ಠಿಡ್ ಪಂಚಮಿಡನ್ನ ಸಂತೆ ಸುತ್ತನಾಗ ತಿಕ್ಕೊಲ್ಲಿ ತನ್ನ ಷಷ್ಠಿಗೆ ಪಂಡ ಪಂಚಮಿ ಸುತ್ತದು ಬೊಳ್ಪು ಲಕ್ಕೆರ ತಿಪ್ಪಿದೆ ಅಂಚ ಬರ್ಪುನಲ್ಲ ಡೌಟ್ ಬತ್ತಂದ್ರೆ ಡೇ ಬರುವೆ ಡೇ ಬಂದ ಮಧ್ಯಾಹ್ನ ದುಃಖ ಸಂತೆ ತಿರ್ಗಿ ನನಗೆ ಬರುವೆ ಬುಕ್ಕ ಬೊಳ್ಪುಗು ಹೀಗೆ ಓಲೆ ಏರುಲ್ಲೇರು ಅಂದಕ್ಕೆ ಒಂದು ಪಂಡ ಕಂಡು ಹುಡ್ಕೆಲ್ಲ ಒಂದು ಆತ ರಶ್ ಇತ್ತು ಸಾಧಾರಣ ಒಂಜಿ ಲಕ್ಷದ ಮಿತ್ತು ಜಾಸ್ತಿ ಜನ ಬರ್ತಿರೋದನ್ನ ಜಾತ್ರೆಗೆ ಕರಿ ಸರ್ತಿಲ್ಲ ಭಯಂಕರ ಜನ ಇತ್ತು ಇತ್ತು ಮಾಲಿಗೇಟ್ ರೋಡ್ ಟು ಪೂರಾ ದಿಕ್ಕಡ್ಲ ಜನನಿ ಸಂಚದ್ದು ಷಷ್ಠಿ ತಾನೇ ಗೊತ್ತಿದೆ ಡಿಸೆಂಬರ್ 7 ಗೊತ್ತಿದ್ದು ತಿಕ್ವೆ ನಂದು ಬಟ್ ಡಿಸೆಂಬರ್ ಆಚೆಗೆ ನೈಟ್ ಒಂದು ಗಂಟೆ ತಿಕ್ವೆ ಬರೀರೋ ಮನಸ್ಸಿತ್ತನ ಬಲೆ ಅಂಚ ಬೊಕ್ಕ ನವೆಂಬರ್ 30 ಬೊಕ್ಕ ಡಿಸೆಂಬರ್ 7 ಮುಟ್ಲ ಜಾತ್ರೆ ಪಂಡ ಉತ್ಸವ ಟೆಂಪಲ್ಡ ಒಂದಿಪ್ಪುಂಡು ಬಲೆ ನಾನು ರಶ್ ಇಪ್ಪುಂಡು ಟೆಂಪಲ್ಡ್ ಫುಲ್ ಕಿರು ಷಷ್ಠಿ ಇಪ್ಪುಂಡು ಅಮ್ಮ ಬರ್ತೀರಿ
ಲಾಗದು ಎರಡ ಹತ್ತಿರನು ಲವ್ವಾರಡ ಹತ್ತಿರನು ಹೇಳಿ ಜಯಶ್ರೀ ಹಾಲು ಬರ ಇಲ್ಲ ಹಾಲಿಗೆ ನೀ ಅಜ್ಜಿಲಡಿ ಬರಂಡಿಗೆ ಎಲ್ಲ ಅಜ್ಜಿಲಡ್ದು ಬನ್ನ ಲೇಟ್ ಆಗಿದೆ ಓಕೆ ನೀವು 15 ಕೇಂತೆ ಕೋಡೆ ಬಂಡಲ್ ಬಯ್ಯಾಗಿ ಬರಂడి ಎಂಕಲ್ಲಿ ಟೈಮಿಂಗ್ಸ್ ಅಲ್ಲಿಜ್ಜಿಯಾ ಈ ಬಜ್ಜೆ ಕಳೆತು ಕೊರ್ಲೇಕ ಅಂಡೆ ಈ ಕಲ ತಗ್ಲ ಒಂದು ಬಂಟಿಗೆ 2 ವೇಲೆಗೆ ಅಂಚೆ ಬಂತಿಟ್ಟದ ಅಂಚೆದಲ್ಲಿಜ್ಜಿ 10 ಗಂಟೆ ಎಣ್ಣ ಮಲ್ಲೆಜ್ಜಿ ಈ ಕಲೆತು ಕೊರುವುದಂಡೆ ಐಕ ಆಗ್ಯ ತೂಕ ಅಂದಲ್ಲ ಏನೇ ಅಲ್ವಲ್ಲ ಮತ್ತೆ ಬರಂಡಿ ಕೊಂಚಿ ತೂಕ ಬಯ್ಯಾಗ ಅಜ್ಜಿಲಡಿ ಬರಂಡು ಒಂದು ಕೊಟ್ಟಿನ ಬಂತಲ್ಲ ಅಲ್ಲ ಬಿಸಿ ಪರ್ಸನ್ ಮಸ್ತ್ ಚಾಲು ಇಲ್ಲ ಚಾಲು ಬಂಡ ಭಯಂಕರ ಇದು ಕೆಲಸ ಮಾತ ಪಾತೆರ್ನಲ್ಲ ಶೋ ಹಾಲಿಗೆ ಕನ್ವರ್ಟವನತ್ಯಾನ ಪಂಪುನ ಪ್ರತಿ ಬೇಲೆಲ್ಲ ಅನ್ಪಲ್ ಬಜ್ಜೆ ಜೊಲೆ ರಪ್ಪಲು ಆಯ್ತಕ್ಕ ಮರ ನೀ ಒಡಿಗೆ ಟ್ಯಾಪಿಂಗ್ಗೆಲ್ಲ ಪೋಂದಿತ್ತಲ್ ತೊಂಡು ಬಟ್ ಅಲ್ಲಿ ಬಂಗ ಬಂದಿತ್ತು ಇಂಥ ಟೀ ಎಂದೈತನ ಪಂಡಲು ಐದಕ್ಕಂದು ಪಂತಿ ಬೆರೆಪ್ಪಲ್ ಮಿಷಂಡು ಹಿಡ್ದಕ್ಕ ಬೈಕ್ ಉಡ್ಪಲ್ ಕಾರ್ ಉಡ್ಪಲ್ ಪಿಕಪ್ ಉಡ್ಪಲ್ ಜೀಪ್ ಉಡ್ಪಲ್ ಸ್ಕೂಟಿ ಉಡ್ಪಲ್ ಒಂದು ಬರ್ತವಲ್ಲ ಆ ಒಂದು ಗಿಜ್ಕಿಂದು ಮರ ಒಂದು ಕಮದೈ ಬರ್ತಾನುಂಡು ಇಟ್ಟು ಪೂರ ಬರ್ತದೆ ಅಂಚೆ ಭಯಂಕರ ಚಾಲ ಹೆಂಗೆ ಅಂಚಿನಾಗ್ಲಿ ಮತ್ತೆ ಇಷ್ಟ ಆಗಲ್ಲ ಬಂಡ ಬೇಲೆಡು ಮತ್ತೆ ಚಾರ್ ಇಟ್ಟಿರೋದು ನಾವು ಕಾಪಚ್ಚಿ ನಾವು ಅಂಚಿನಾಗ್ಲಿ ಅಂತ ಕೃಷಿ ಇರೋದು ಈಚೆ ಮನ್ಪೊಲಿ ಬಟ್ ನಮ್ಮ ಇಲ್ಲಲ್ಲಿ ಬೋಡಿತ್ತು ಪಂಡು ತರಪ್ನಾಗಿ ಬೋಡು ಅನ್ನ ಗಿಟ್ಟದಿಲ್ಲದಕ್ಕೆ ಮತ್ತೆ ಮಸ್ತ್ ಕ್ಲೋಸ್ ಇಲ್ಲದ ಆಯ್ತಕ್ಕ ಅಕ್ಲಿಂಗಲ್ಲಿ ಮತ್ತೆ ಉಂಡು ಅಂಚ ಅಲ್ಲಿಗ್ಲ ಪಂಡು ತಗೊರ್ಪೇರಿ ನಮ್ಮ ಇಲ್ಲದ ಅಂಚಿ 2 ಅಂಚಿನ ಇದ್ದಿಲ್ಲ ಅದಕ್ಕೆ ನಾವು ಕಂಚೆ ಪಂಡು ತರಪ್ನಾಗ್ಲಿ ಇಕ್ಕೇರಿ ನಾನು ಅಜ್ಜಿಲಡಿ ಪುನಃ ಸೈಕಲ್ಗಳು ಬೇರೆ ಇಂಕ ಒಂಚಿ 4 ಇಲ್ಲದಕ್ಕೆ ಸೈಕಲ್ಗಳು ಬೇರೆ ಬರೋ ಇಂತಿರ್ ಪಂಡ ನಾನು 8th ಅಪ್ಪಗ ಒಂದು ಅಪ್ಪಗ ಅಜ್ಜಿಲಲ್ಲಿ ಕಂಡಕ್ಟಲ್ ಅಪ್ಪಗ ಒಂಜಿ ಸರ್ತಿ ನೇಜಿ ಮಂತನ ಬುಕ್ಕೊಂದು ಸರ್ತಿ ಇಂದು ಮಂತನ ಅದ ನನ್ನ ಕೆರೆಂಗ್ ತೌತೆ ಪದ್ಪೆ ಲಕ್ಕಂಡೆ ಐದಾಗ ಬಗೆ ಬಗೆ ಎತ್ತ ತರಕಾರಿ ಪುರ ಮಂಪೆರಿ ಡಿ ಕಂಡಟ್ ಕಂಡ ಬರೋದು ಅಂಚ ಅಪ್ಪಗ ಒಂಜಿ 10 ಇಲ್ಲರ್ದಕ್ಲಿ ಕಂಡಟ್ ಬೆನ್ ಇದು ಮನ್ಪೇರ ಅಕ್ಲ ಪಾಲ್ದೊಂದು ದಾಂಟ ಕೃಷಿ ಮನ್ಪೇರ ಬರ್ತೀವಿ ಪಂಡ ಒಂಜಿ ಸರ್ತಿ ಮಾತ್ರ ನೇಜಿ ಮನ್ ಒಂದು ಕೇ ಒಂಜಿ ಸರ್ತಿ ಮಾತ್ರ ಅಂದು ಮನ್ಪನ ಅದದ ನೇಜಿ ಪುರ ನಡ್ಪನ ಬುಕ್ಕೊಂದು ಸರ್ತಿ ಇಂಚನ್ ಇದೊಂದು ತರಕಾರಿ ಪುರ ಮಂಪೇರು ಅಂಚ ಅಡಿಗೆ ಬರೋಂದಿತ್ತೇರದ ನೈಟ್ ಮತ್ತು ನೀರು ಮೈಪೇರ ಬರೋಂದಿತ್ತೇರಿ ರೈತಿಗೆ ಕೆರೆಂಗ್ ಬೊಕ್ಕ ಅಕ್ಲಿ ಮಲ್ಪನ ಕೃಷಿಗೆ ಪುರ ನೀರು ಮೈಪೇರ ಬರೋಂತೀರ ಅಪ್ಪಾಗ ಇಂಕ್ ನೈಟ್ ಬತ್ತದ ಅಜ್ಜಿಲ ಅಡ್ಕೊಂಡು ಒಂದು ಪಾತಿರ್ನಾಗ ಸೈಕಲ್ ದಿಗದ ನಾವು ಅಂಟು ಬೊಕ್ಕ ಸ್ವಲ್ಪ ಆಂಡದು ಬೊಕ್ಕ ಲಾಸ್ಟಿಗೆ ತುಳಸಿ ಕಟ್ಟೆಗೆ ಕೂತು ತುಳಸಿ ಕಟ್ಟೆ ನಮ್ಮ ಮಗಡ್ತು ಬಾಡ್ತು ಹೆಂಚಿನ ಸರ್ತಿ ಬೂತೆ ಅಂದಿದ್ದಿ ಬಟ್ ಬುಕ್ಕ ಕಲ್ತೊಂಡೆ ಒಂಜಿ ವಾರ ಅದು ಲೈಟ್ ಇಂಥವರಲ್ಲಿ ಇಜ್ಜಿ ಹಿಂಗೆ ಪೋಟಿಗೆ ಬಂದಿತ್ತಾನೆ ಐದಕ್ಕ ಅಲ್ಲಿ ಹಿಂಗೆ ಪೋಟಿಗೆ ಬಂದಿತ್ತಾನೆ ಅದು ಮೊಟ್ಟೆರವ್ರು ಬಂದಿದ್ದಾನೆ ಬುಕ್ಕ ಎನ್ನ ಫ್ರೆಂಡ್ ನಡಿ ಎನ್ನ ವಿನ್ನೆತಿಯಲು ಅಲ್ಲಿ ನಡಿಗೆ ಬಂದಿತ್ತೆ ಅಪ್ಪಾಗ ಅಲ್ಲಿ ಇಲ್ಲಿ ರೋಡ್ ಸೈಡ್ ದಾಮರ್ ರೋಡ್ ಸುಯ್ಯ ಹೋಗ್ನದು ಒಂಚೂರು ಇಳಿಜಾರಿಕ್ನು ಚೂರು ಜಸ್ಟ್ ಇಳಿಜಾರಿಕ್ನಲ್ಲಿ ಬಂದಿತ್ತೆ ಹಾಂ ಅಂಚ ಅಲ್ಲೇ ಹೋನಾಗ ಸೀದಾ ಪೋಪುಂಡದ ಅಂಚ ಅಲ್ಪ ಶೋಕ ಕಲ್ಪೇರ ಒಂದಿತ್ತೇನೆ ದಾಮರ್ ರೋಡ್ ರಿಕ್ಷಾ ಬರ್ತದ ಕುದ್ದು ನೋನಿ ನಮೂನೆ ಅದು ಬಟ್ ಆತ್ ವೆಹಿಕಲ್ ಮತ್ತೆ ಬರೋಂದಿತ್ತೇನೆ ಮಧ್ಯಾಹ್ನದ ಬರ್ತೀವಿ ಮತ್ತೆ ಅಂಚ ಐದಕ್ಕೆ ಏನು ಅಲ್ಲಾಡಿಗೆ ಬುಕ್ ಮತ್ತು ಆ ಸೈಕಲ್ದ ಎದುರು ಒಂದು ಬಾಕ್ಸ್ ಸಿಕ್ಕುನಕ ಆಯ್ತದ ಈ ಒಂದು ಬುಕ್ಸ್ ಮತ್ತದ ಇದು ಕಲ್ಪೇರತ್ತು ಪಕ್ಕಡೆ ಮಾರ್ಲಿಗೆ ಯಾರೋಪ್ನ ಪಕ್ಕಡೆ ಅಜ್ಜಿಲಡ ನಾ ಏನು ಓದ್ಯಾರ ಬೇಡಿಗೆ ಅಂದು ಓಕೆ ಏನು ಅಲ್ಲಿ ಬರಬಹುದು ಬೇರ್ಲೇನ ಅದೈತೆ ನಾನು ಈ ಒಂದಿಪ್ಪೇದ ಅಂಚ ಅಪ್ಪಾಗ ಜಾಲಿ ಇಪ್ಪೇದನು 10th ಉಂಟ ಐದಕ್ಕಲ್ಲಿ ಜಾಲಿ ಇತ್ತು ಅಂಡ್ ಫ್ರೆಂಡ್ಸ್ ಪೂರ ಬೇತೆ ಇರ್ಬೇಕು ಹಿಂಗೆ ಹೊಸ ಫ್ರೆಂಡ್ಸ್ ತಿಕ್ಕೇರು PUC ಮಸ್ತ್ ಖುಷಿ ಬಂದಿತ್ತು ಬಟ್ ದಾದ ಪಂಡ ಕೊರೋನಾ ಬ್ಯಾಚ್ ಎಂಕ್ಲ ಒಂಜಿ ವರ್ಷ ಎಂಕ್ಲಿಗೆ ತಿಕ್ಕದ ನಿಜ ಒಂದು ಬೇಜಾರು ಒಂಜಿ ವರ್ಷ ಡಾನ ಮಸ್ತ್ ಕ್ಲೋಸ್ ಇತ್ತು ಎಂಕ್ಲ ಅಲ್ಲಿ ಒಂಜಿ ಅಲ್ಲ ಪ್ರಿಯಾ ಆಯ್ತಕ್ಕೆ ಒಂಜಿ ಗೌತಮಿಂದ ತಿತ್ತಲ್ಲ ಆಯ್ತಕ್ಕ ರಶ್ಮಿ ಬುಕ್ಕ ಏನು ಅಕ್ಲ ಮುಜ್ಜೆಲ್ಲ ಕಾಮರ್ಸ್ ತಕ್ಲಿ ಯಾನ್ ಆರ್ಟ್ಸ್ ಬಟ್ ಎಂಕ್ಲಿ ಕಂಬೈನ್ ಕ್ಲಾಸ್ ಅವ ಅಂಡ ಅಕ್ಲ ಅಕೌಂಟೆನ್ಸಿ ಬುಕ್ಕ ಬಿಸ್ನೆಸ್ ಸ್ಟಡೀಸ್ಗೆ ಅಕ್ಲ ಬೇತೆ ಕ್ಲಾಸ್ ಎಲ್ಲ ಕೊಂಪಾಯರ ಬುಕ್ಕದ ಅವರಿನ ಪೂರ ಕ್ಲಾಸ್ದು ಎಂಕನೊಟ್ಟಿಗೆ ಇಪ್ಪಿದ್ರು ಸೊ ಅಂಚದು ಯಾಲ್ನ ಹೈಟ್ ಬುಕ್ಕಲ್ಲ ಹೈಟ್ ಎಂಕ್ಲ ಪೂರ ಲಾಸ್ಟ್ ರೇಂಜ್ ಇತ್ತ ಅಂಚ ಬುಕ್ಕ ಆರ್ಟ್ಸ್ ಎಂಕೇರು ತುಳಸಿಲ್ಲ ಮೇಕಲ ರಟ್ಲೆ 2 ಜನ ಇತ್ತು ಬುಕ್ಕ ಇನ್ನಕ್ಲ ಪೂರ ಯೋಗಿ ಪುರ ಬಂದಿತ್ತು ಯೋಗಿ ಮೋಕ್ಷಿತ ಪುರ ಎಂಕ್ಲ ಅಂಗನವಾಡಿ ಇಡ್ದೆ ಒಟ್ಟುಗಿಲ್ಲ ಬಟ್ PUC ದಾದ ನಾನು ಮುಕ್ಳು ನೋಟು ಸೇರೋಂಡಿದ್ದ ಕಾಮರ್ಸ್ ದಕ್ಲಿ ಇರುತ್ತೆ ಅವು ಲಾಸ್ಟ್ ಬೆಂಚ್ ಇತ್ತು ಎಂಕ್ಲ ಅಂಚ ಅದು ಯಾನ್ ಮುಕ್ಳು ನೋಟು ಕ್ಲೋಸ್ ಆಯ್ನ ಯಾನ್ ಒಟ್ಟಿ ಆಡ್ಸದಲ್ಲ ಬುಕ್ಕ ಪೂರ ಕಾಮರ್ಸ್ ದಕ್ಲಿ ತೊಂದರೆ ಯಾಕಲ್ಟ ಕ್ಲೋಸ್ ಇಲ್ಲ ಬಟ್ ಒಟ್ಟಿಡ ಚೂರು ಕಮ್ಮಿ ಬುಕ್ಕ ಪ್ರಿಯಾ ಆಡಲ್ಲತ್ತಿ ಪಾತಿರ್ವೇನ ಕಮ್ಮಿ ದುಂಬದತ್ತಿಜ್ಜಿ ಇದಕ್ಕೆ ರಶ್ಮಿ ಇಲ್ಲತ್ತಿ ಅಂಚ ಅವು ಅಂಚನೆ ಕಾಲೇಜ್ ಚೇಂಜ್ ಆಗ್ಲಿಕ್ಕನೇ ದೂರ ಹಾಕೊಂಡಾಗ ಹೊಸ ಫ್ರೆಂಡ್ಸ್ ತಕ್ಕನಾಗ ಪರ ಫ್ರೆಂಡ್ಸ್ ಮತ್ತು ಬುಕ್ಕ ಇತ್ತು ಡಿಗ್ರಿ ಬತ್ತಿ ಬುಕ್ಕ ಮುಕ್ಳು ಮೇಘ ತುಳಸಿ ಯಾನ್ ಯೋಗಿ
ಮೋಕ್ಷಿ ಐಂಜ ಫ್ರೆಂಡ್ಸ್ ಇತ್ತನ ಅವು ಹೇಪಕ್ಲೆಂಕ್ಲ ಮೆಸೇಜ್ ಅಂತ ಮರ್ಲಿ ಇರೋದಿಪ್ಪ ಮೋಕ್ಷಿಯಾನ ಯೋಗಿ ಅಂಗನವಾಡಿ ಇರುತ್ತೆ ಫ್ರೆಂಡ್ ಅಂಗನವಾಡಿ ಟೆಂಕ್ ಏರಂದಿ ಗೊತ್ತಿದ್ದಾನೆ ಹಿಂಗೆ ಹೊರ್ತಿ ಹಿತಾಶ್ರ ಹಿಂಗೆ ಹೊರ್ತಿ ಇತ್ತಲ್ಲ ಅಲ್ಲಿ ಮಾತ್ರ ಗೊತ್ತು ಅಲ್ಲಿ ಬುಕ್ ಓಡೆ ಪಾಯಲಿಂದ ಇರ್ತಿತ್ತು ಒಂಜನೇ ಕ್ಲಾಸ್ ಬಂದಾಗ ಆಲಿಚ್ಚಾನೆ ನಾನು ಹೊರ್ತಿ ಇತ್ತನ ಐದಕ್ಕೆ ಹೆಂಗೆ ಮಾತು ಪರಿಚಯನ ಬಾಕಿದೆ ಯೋಗಿನಾಗಲಿ ಪುರ ಹೆಂಗೆ ಒಂಜನೇ ಕ್ಲಾಸ್ ಬೊಕ್ಕ ಪರಿಚಯ ಹಂಚ ಬರತ್ತೆ ಗೈಸ್ ಪನ್ನೆರ ಐದುಂಡದ ಐದಕ್ಕೆ ಪ್ರೈಮರಿ ಟೆಂಕ್ ಮಸ್ತ್ ಬೇಜಾರು ಹೊಂದಿತ್ತು ಫ್ರೆಂಡ್ಶಿಪ್ಪದ ವಿಷಯ ಮತ್ತು ಏತು ಬಿಡ್ತದೆ ಅಂದಿಚ್ಚಿ ಒಂಜಿ ತಿಂಗಳು ಹೊಡ್ತಿ ಜಾಸ್ತಿ ನಡ ಕೋಪ ಬಂದಿರ್ತೀರಿ ಅಪ್ಪಗೆ ಎನ್ನೊಟ್ಟು ಗೊತ್ತಿತ್ತನ ರೂಪ ನೆಂತಿದ್ದೆ ನೆಕ್ಸ್ಟ್ ಪನ ಪಂಚೆ ನನ್ನ ಫ್ರೆಂಡ್ಶಿಪ್ದ ಬಗ್ಗೆ ರೀಸನೇ ಗೊತ್ತು ದಾದಿ ಕೋಪ ಮುಂಚಿನ ಕೋಪ ಯಾನು ಹೊಟ್ಟೆ ಇರ್ತನ ಯಾನು ಬಂದಾಗ ಪನ್ಪೆನಿ ಚುಕ ಪನ್ಪೆನಿ ತುಕ ಒಂಚೂರು ಪಂದೆ ಒಂದು ಯಾನು ಕ್ಲಾಂಟು ಫೋನಾಗ ಬಲಿತೊಂದು ಹೋಗ್ನ ಹಿಡ್ದು ಯಾನಕ್ಲ ಡೆಸ್ಕಿಗೆ ಫೋನಾಗ ನಾನು ನೋಕುದು ಬಂದು ಮತ್ತೆ ಮಸ್ತ್ ಅವನಿತ್ತು ಆ ಟೈಮಿಗೆ ಏನಿತ್ತು ಯಾನ್ ಬುಕ್ಕ ಎಂಚಂಡ ಮುಂಕುಡು ಮಜ್ಜಿ ಉಂಡು ಬಂಡ ಬುಳಿಪೇರತ ಸೊ ಅಂಚಿನ ಕ್ಯಾರೆಕ್ಟರ್ದಲ್ಲಿ ಯಾನ ಬಟ್ ಒಂಚೂರು ಬಂಡಾಂಡ ಬುಕ್ಕ ದಾದಿತ್ತನ ತರಕ್ಕೆ ಮಸ್ತ್ ಇರ್ತೇನೆ ಅಂತೆಲ್ಲ ಆ ವಿಷಯ ಏನ ಏತ ಏನ ಹೊರ್ತಿ ಬಿನ್ನೆಟ್ಟಿಲ್ಲ ಅಮ್ಮಗೆ ಫೋನ್ ಅಂತ ದಾಖಲೆ ನಡ ಪಾತ್ರ ಹಿಡ್ಜರ ಅಂಚೆ ಅಂಚೆ ಅಂದ್ರೆ ನಾನು ಅಮ್ಮಗೆ ಫೋನ್ ಅಂತ ಕೂಡ ಬಂದಿದ್ದೆ ಪೆಂತು ಬುಕ್ಕ ಅಲ್ಲಿ ಪಂಡಿತ ಏನ ರೂಪ ಕೊಡ್ತೀನಿ ಫ್ರೆಂಡ್ ಇತ್ತಲ್ಲ ಹಾಲು ಏನ ಬೇನೆ ತಡೆ ಇರ್ತೀರಂದೆ ಹಾಲು ಗೊತ್ತು ನೇತ್ರಾವತಿ ಮ್ಯಾಮ್ ಅಂದಿರ್ತೀರಿ ಯಾಕಂಡಬ್ರ ಹೋದು ಪಾತ್ರ ಹಿಡ್ದು ಯಾಕೆ ನೀವೆಲ್ಲ ಜಗಳ ಮಾಡಿಕೊಳ್ಳೋದು ಎಂತಾಯಿತು ಅದು ಕೂಡ ಪಂಡಿದ್ದು ಬುಕ್ಕ ಸರಿ ಬಂತನ ರೀಸನ್ ಹಿಂಗೆ ಸತ್ಯೋಗ್ಲಿ ಡೆಮೆಟೆಲ್ಲ ಗೊತ್ತಿದ್ದ ಈಗ ಐದಕ್ಕಲ್ಲಿ ಎಲ್ಲಿ ಕೋಪ ಆತನ ಪತ್ತಿನತ ಹೇಳ್ತೀನತ ಐದಕ್ಕೆ ಯಾನ ಹಾಕ್ಲೋಟ ಸರಿಯಾಗಿ ಬುಕ್ಕ ಬೇತಾಗ್ಲೋಟ ಕೋಪ ಅಂತ ಅವಳುಂಡು 15 ದಿನ ಆಯ್ತು ಮತ ಓ ಬೊಳ್ಪುದು ಅದನ್ನ ಗೊಬ್ಬನ ವಿಷಯ ಅದಂದು ಗೊತ್ತಿದೆ ಮಸ್ತ್ ಅದೇ ಮೆಮೊರೀಸ್ಲುಂಡು ಆ ಬ್ಯಾಚಡ್ ಒಂಜಿನೇರ್ದು 10 ಮೀಟರ್ದು ಬ್ಯಾಚಡ್ ಅದೇ ಬೇಜಾರ್ಲುಂಡು ಬಟ್ ಖುಷಿ ಉಂಟು ಇಂಕ ಆ ಬ್ಯಾಚಡ್ ಪ್ರತಿಯೊರಿಲ್ಲ ಯೋಗಿ ಸಮೇತ ಕೋಪ ಅಂತಿರಲಿಲ್ಲ ನೋಡ ಆ ಟೈಮ್ಡು ಅಲ್ಲಿ ಮಾತ್ರ ಚಂಡ ಅಲ್ಲಿ ಕೋಪ ಅಂತಾರೆ ಬರ್ತಿದ್ದು ಸತ್ಯ ನೋಡಂಡ ಅಲ್ಲಿ ಅಕ್ಲಂಚಿ ಪೋಯ್ ಬುಕ್ಕ ಎಂಬಲ್ಲಿ ಬರ್ತದೆ ಯಾನ್ ಪಾತಿರ್ವೆ ಬಾಬಣ್ಣ ಇದ್ದಲ್ಲಿ ಯೋಗಿ ಆ ಟೈಮ್ ಉಂಟು ಕಂತಿಡ್ಲ ಅವರ ಕೋಪ ಆದಿತ್ತು ಅಪ್ಪಗಲ್ಲ ಅಂಚೆ ಅಂತ ಹೇಳ್ತಾರೆ ಯೋಗಿ ಕಂಡು ಬರ್ತೇವೆ ತೆಲ್ತಿಂದ ತಿಳಿಸಿದರು ಅಪ್ಪಗೊರ ಇಂಕ ಕಲ್ಪೊಡು ಮನಸ್ಸಾದೈತೆ ಪಂಡ ಏನ ಅಪ್ಪಗ ಬಜ್ಜಿ ಮರಲಿದ್ಯವ ಬಜ್ಜಿ ಬಣ್ಣ ಬಜ್ಜಿ ಮರಲಿದ್ಯ ಆಂಜುಕ್ ನೋಟಿಜ್ಜಿ ಆಂಜುಕ್ ಸವಾಸರಿ ಪೊಂದಿಚ್ಚಂడి ಅಲ್ಲೇ ಉಂಡು ಆಂಜುಕ್ಲ ಸವಾಸಗೆ ಅನ್ನ 10th ಮತ್ತೆ ಅನ್ಪ ಪೊಂದಿಜ್ಜಂಡು ಇತ್ತನ ಪೋಂದಿಜ್ಜಿಂದ ಪೋಂದಿಲ್ಲ ಅಂದತ್ತು ಬಟ್ ಫ್ರೆಂಡ್ಸ್ ಉಳ್ಳೇರು ಇಂಕ 10th ಮಟ್ಟವ ಫ್ರೆಂಡ್ಸ್ ಲೆಜ್ಜಿ ಏರ್ಲೆಜ್ಜಿ ಎಂಕಲ್ಲ ನಿಂಗೆ 10 ಜನ ಇತ್ತ ಓಕೆ ಅಂಚ ಅಪ್ಪಗ ಮತ್ತೆ ಎಂಕ್ಲ ಒಂದು ಒಂಜಿ ಎಂಕ್ಲ ಗ್ಯಾಂಗ್ ಇತ್ತನವ ಎಂಕ್ಲಂಜಿ ಪೆನ್ ಬೋಡಂಡ ಒರಿಯಾಗ ಪೆನ್ ಬೋಡಂಡ ಒಂಜಿ ಎಲ್ಮ ಜನದ ಗ್ಯಾಂಗ್ ಇತ್ತು ಪೂರ ಗ್ಯಾಂಗ್ ಪೋಪನ್ ಫ್ಯಾನ್ಸಿ ದಾದ ಬಿಡು ಪೆನ್ ಆತೇನಾ ಒಂಜಿ ಪೆನ್ ಎಲ್ಮ ಜನ ಬತ್ತನ ನೆನಪಿ ಅಂಚ ಹಿಡ್ದಕ್ಕ ಬೇಕರಿಗೆ ಮತ್ತೆ ಬೋಂಡ ಗ್ಯಾಂಗ್ ಬತ್ತನ ಮತ್ತೆ ಮನೊಂದಿತ್ತೇರು ಸೊ ಮತ್ತೆ ಮೆಮೊರೀಸ್ ಹಿಡ್ದಕ್ಕ ಒಂಜಿ 2-3 ಸರ್ತಿ ಯಾನ್ ಜಗಳ ಅಂತದೆ ಕೆಲವು ಜಗಳ ಪಂಡ ಕಾಲೇಜ್ ಜಗಳದ್ದು ಔಟ್ಸೈಡ್ ಏನಾದ್ರು ಮಲ್ಲ ಕಂಡನೆ ಓಲ ಹೆಂಗೋಸ್ಕರ ಆತ ಬೇತಗ್ಲೆಗೋಸ್ಕರನೇ ಜಗಳ ಅಂತ ಐದಕ್ಕೆ ಅಂಬಿಡಿ ಹೆಂಗೆ ಅಕ್ಲಿಗೆ ಹತ್ತು ಇತ್ತೆ ಏನು ಹಾಕ್ಲ ಪರವತ್ತು ಜಗಳ ಅಂದ್ರೆ ಎಲ್ಲದಾನಿ ಅಕ್ಲಕ್ಲಿ ಕ್ಲೋಸ್ ಇಪ್ಪರು ಮುಖ ಯಾರು ಮಾಡ್ಬಿಟ್ಟು ಮಿಸ್ಟ್ರ ನಾವು ಹಿಂಗೆ ಅಧಿಕ ಪ್ರಸಂಗ ನಾನು ಪಂಚದ ಆ ಅಭ್ಯಾಸನೇ ಅಂಟಂತಡು ಬಿಡ್ತೆ ಬಣ್ಣ ಬೇತಗ್ನ ಪರವಹಿಸ ಒಂದು ಯಾನ್ ಪೋತು ನೆರ್ಪುನ ಅವು ಮತ್ತೆ ಏನ್ಬಿಡ್ತೆ ಮೂಜಿ ಸರ್ತಿ ಜಗಳ ಆತನು ಒಕ್ಕಡೆ ಹೆಂಗೆ ಮರಲು ಸರ್ತಿ ಅನ್ನೋದಲ್ಲ ಯಾನೋದೆಲ್ಲ ಬೋಡು ಪಕ್ಕಡೆ ನೆರ್ಪನತ್ತು ರೀಸನ್ ಉಂಟು ಹೆಂಗುಂಟೆ ನೆಕ್ಸ್ಟ್ ಲಾಗ್ ಅವು ಅವ ಯಾನ್ ಮೂಜಿ ಜನ ಜಗಳ ಆಗಿದೆ ದಾಯಿಕ್ ರೀಸನ್ ಆಗಿದ್ದು ಹೌದು ನೆಕ್ಸ್ಟ್ ಲಾಗ್ ತುಲೆ ಮರಪಂದೆ ಮಧ್ಯಾಹ್ನದ ವನಸ್ ರೆಡಿ ಅಂಡು ಪಪ್ಪಡ ಬೊಕ್ಕ ತುರೆ ಪಲ್ಯ ಗಾಯ್ಸ್ ನೀ ಬೈಯಾಗ ಏನು ನೂಡಲ್ಸ್ ಮಂತೆ ಚಾಯಾಗ ಚಾಪರ್ ಪೂಜಿ ಬಟ್ ವಡ ಒಂದಿತ್ತು ಮಸ್ತ್ ಬುಲ್ಪು ಮಧ್ಯಾಹ್ನದಕ್ಕೆ ಬಜ್ಜಿ ಕಲೆಪನ ಬೇಂಡೆ ಸೊ ಒಂಚದ ಯಾನು ನೂಡಲ್ಸ್ ಮಂದೆ ಸೊ ಯಾನು ಒಂದಿಕ್ಕೆ ತುಂಬ ರೆಸಿಪಿದ ಲಾಗ್ ಬಾಳ್ತಿದ್ದೆ ನೂಡಲ್ಸ್ ಮಂತ ಇಂಚ ಬಂದು ಇಂಕ ಮನಸ್ಸು ಬತ್ತಕ್ಕೆ ಏನು ಅನ್ಪುನು ಯೂಟ್ಯೂಬ್ ತು ಯಾರ ನೆಟ್ಟಲ್ಲಿ ಇಜ್ಜಂಡು ಅಂಚ ಇದೇ ಟೇಸ್ಟ್ ಮನ್ಪೆ ಹೇಗೆ ಇಂಕೆ ಕಟ್ಟು ಲಾಗ್ನ ಕಂಟಿನ್ಯೂ ಅನ್ಪೇರ ಮರತನ ಆಲ್ರೆಡಿ ನೀ ಲೆಂದಿ ಆತನ ವಿಡಿಯೋ ಸೊ ನಾನೇ ಅಂದಲ್ಲ ಕಂಟಿನ್ಯೂ ಅನ್ಪುಜಿ ನೂಡಲ್ಸ್ ಅಂತೂ ಮಸ್ತ್ ಶೋಕ್ ಇರ್ತದೆ ಪಂಡೆ ಏಪಲ ಎನ್ನ ಯಾನ್ ಮನ ನೂಡಲ್ಸ್ ಸ್ಪೈಸಿ ಆಗಿಪ್ಪುಡು ಸೊ ಇನ್ನೀ ಖಾರದೆಲ್ಲ ಜಾಸ್ತಿ ಆಗ್ತಿದ್ದೆ ಪಂಡೆ ಯಾನು ಏಪಲ ಚಿಲ್ಲಿ ಪೌಡ್ರ್ ಆ್ಯಡ್ ಮನ್ಪದೆ ಇದಕ್ಕೆ ಕಾಯಿ ಮುಂಚಿ ಮಸ್ತ್ ಪಾಡಿದೆ ಇನ್ನು ಚಿಲ್ಲಿ ಪೌಡ್ರು ಒಂಚೂರು ಪಾಡ್ನದೆ ಸೊ ಸೂಪರ್ ಆದಿತ್ತು ಇಡೀ ಮುಟ್ಟ ಮಂತ್ನೇಡು ಒಂದೇ ಶೋಕ್ ಆತನ ತೋಜುಂಡು ಅದಕ್ಕೆ ಫಸ್ಟ್ ಟೈಮ್ ಅವರ ಮಂತಿದ್ದೆ ಅಪ್ಪಾಗ ಅವರ ಶೋಕ್ ಆತಂಡು ಇಂಚ ಇನ್ನಿತ್ತ ಈ ಒಂಜಿ ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪೆ ಅಂಜನೆ ಸಬ್ಸ್ಕ್ರೈಬ್ ಮನ್ಪಂದ್ರೆ ನಮ್ಮ ಚಾನಲ್ನ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ಲ ಮನ್ಪಲೆ ಓಕೆ ಇನ್ನಿತ್ತ ವೀಡಿಯೋನು ಇಡೆಗೆ ಏನು ಮನ್ಪೆ ಓಕೆ ಟೇಕ್ ಬಾಯ್